ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚುಲರು ಸೌಖ್ಯತ ಸೊ ಮಾತೆರೆಗ್ಲ ಬಯ್ಯದ ಸುಲ್ಮೆಲು ಅಂಚಿನೆಗ್ಲು ಫ್ಯಾಮಿಲಿ ಸಮೇತ ಒಂಜಿ ಎಲ್ಲಿ ಒಂಜಿ ಪಿಕ್ನಿಕ್ ಹೋಗುದಿಲ್ಲ ಮೇರೆ ಐತಾರದಾನಿ ಕುಲ್ಲುಗ ಬಣ್ಣದೆ ಆನೋನೆ ಐತಾರದಾನಿ ಒಂಜಿ ದಿನದ ತಿರ್ಗೆರೆ ಬೇರ್ಪುಂಡು ಪೋಯಿಂದು ಅಂಚೆ ಎಂಚಲ ಇಂಬೆ ನೋಟ್ಸ್ ಬರೆರ ಕುಲ್ಲು ಎಂದು ಬಂದಿತ್ತೆ ಬಕ ಪನ್ಪೆ ಅವು ಈರು ಮಸ್ತ್ ಶೂಟಿಂಗ್ ಪೂರ ಮನ್ಪೋರ ಐಕೆ ಅನ್ ಬರ್ಪುಜೆ ಬಣ್ಣದು ಅಂಚೆ ಎಂಚಲ ಸಮಾಧಾನ ಮಂತದ ಎನ್ನ ಮಲ್ಲ ಮಗನ ಪೂರ ಒಟ್ಟಿಗೆ ಇತ್ತೆ ಪಿದಾರ್ದ ಇತ್ತೆ ಇದಾದ ಗೊತ್ತನ ಮಸ್ತ್ ಜನ ಪನ್ನೊಂದಿತ್ತೀರ ಅಣ್ಣನ ಒಟ್ಟಿಗೆ ಶೂಟಿಂಗ್ ಮನ್ಪಲ್ಲೆ ಪಣ್ಣದು ಅಂಚೆ ಎಂಕುಲು ಒಂಜಿ ಬೀಚಿಗೆ ಬಿದಾರ್ದ ಎಲ್ಲಿ ಒಂಜಿ ಮಿನಿ ಬ್ಲಾಗ್ ಮಂತಂದ್ರೆ ಗೊತ್ತಾರ ಇಮೇನು ಏರನ ಸೋನು ನಾನಲ್ಲ ರಂದೆರೆ ಸುಲಭ ಬಿಜ್ಜುನ ರಂದೆರೆ ಬಾರಿ ಕಷ್ಟ ಬಕ ಸೋನು ರಂಜಿನಿ ಬಲಮೆನ್ನ ಬಕ ಎಂಚಲ ಬತ್ತಿ ಅಬ್ಬಾ ದೇವರೇ ಆಯ್ ನೋಟ್ಸ್ ಬೇರೆ ರೆಂಡು ಅಂಚ ಇಂಚ ಬಂಡಿ ಬಲ ಆಡತ ಇತ್ತೆಂಗ್ಲು ಪಣಮೂರು ಕೈತಲುಲ್ಲ ನನಲ ಉಂಡು 8 ಕಿಲೋಮೀಟರ್ ಉಂಡು ಬಲೆ 17 ಕಿಲೋಮೀಟರ್ ಉಂಡು ಸಸಿತ್ಲೆ ಬಾರಿ ಶೋಕದ ಬೀಚ್ ಎಂಕ್ಲು ತುಂಬುಲ ಪೋದಿತ್ತ ಅಲ್ಪನೆ ಒಂಜಿ ರಡ್ಡು ಶೂಟಿಂಗ್ ಆದಿತ್ತನು ಐಡ್ದಕ್ಕೆ ಎಂಕ ಅಲ್ಪನೆ ಪೋಯಿ ಪಣ್ಣದು ಬಾರಿ ಶೋಕದ ಪ್ಲೇಸ್ ಇತ್ತೆ ಟೈಮ್ ಉಂಟು ಎಂಕ್ಲೊಂಜಿ ರೀಚ್ ಆಯ ಎಂಗ್ಲೊಂಜಿ ಡೆಸ್ಟಿನೇಷನ್ ಎನ್ನಲ ಮೆರ್ನಲ ಮೆರನೊಂಜಿ ಕಾರೊಂಜಿ ಬಗ್ಗೆ ಪತ್ತದು ಜನ ಅಂದ್ ಬಕ ಮೇರ್ ಅಂಚಿ ಇಂಚಿ ತೂಪಿನಿ ಬಕ ಡ್ಯಾನ್ಸ್ ಮನ್ಪುಜಾರ ಅರ್ನ ಪಂಡ ಕಾರ್ದ ಸರ್ಜರಿ ಆತನತ ಅಂಚ ಅದು ಡ್ಯಾನ್ಸ್ ಮನ್ಪುಜಾರು ಜಸ್ಟ್ ಒಂಜಿ ಆ್ಯಕ್ಟಿಂಗ್ ಆಂಡ ಆ್ಯಕ್ಟಿಂಗ್ ಮನ್ಪೆರೆ ಸ್ಟಾರ್ಟ್ ಮಂತನ ಎನ್ನಡ ದಡ್ಡೆ 6 ಮನ್ಪೇರು ಬಕ 6 ಅಂಚಿ ಇಂಚಿ ಪೂರ ತೂಪೇರು ಅರೆಗೆ ಒಂಚೂರು ನರ್ವಸ್ ಆಪುನು ಅದೇ ದಾದನ್ ಪರಿ ಅಂದು ಅಂಚ ಎನ್ನ ಜೋಕ್ಲೆಗ್ಲ ಬಾರಿ ಜಾಲಿ ಆತಂದ ಜೋಕುಲ ಗೊಬ್ಬೊಂದಿಲ್ಲ ಎನ್ನ ಎಂಕಲ್ನ ರಡ್ಜಂತ ಒಂಜಿ ಶೂಟಿಂಗ್ ಮಲ್ತೀನಿ ಬಿಜ್ಜುನ ಐಡಿಯಾ ಪೂರ ಬಾರಿ ಶೋಕ ಆಲ್ಬಮ್ ಸಾಂಗ್ ಲಕ್ ಮಲ್ದು ಬಿಜ್ಜು ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಶೋಕ ಆತನ ವಿಡಿಯೋಗ್ರಾಫಿ ರಡ್ಡು ಜೋಕ್ಲೆಗ್ಲ ಕೆಬಿಕ್ ಗಾಳಿ ಬಿಡ್ತಿಲಕ ಆತನ ಅದ ಬಿಜ್ಜು ಬಾರಿ ಶೋಕ ಆತನ ವಿಡಿಯೋ ಅಲ್ಲ ಇತ್ತೆ ಆಕಲ್ನ ರಡ್ಡು ಜಂತ ಒಂಜಿ ಫೋಟೋ ದೆತ್ತೊಂದಿಲ್ಲ ಎಂಕಲ ಒಂಜಿ ಫೋಟೋಗ್ರಾಫರ್ ಅಂದ ಬಿಜ್ಜು ಸೋನು ಅಂಚ ಎಂಕಲ್ನ ಕುಲ್ದಿನ ಒಂಜಿ ರಡ್ಡು ಊಲೈಡುಂಡು ಕಾರಡುಂಡು ಬಕ್ಕೊಂಜಿ ಬೀಚ್ ಬತ್ತುನ ಒಂಥರ ಮೈಂಡ್ಲ ಫುಲ್ ಪೀಸ್ ಆಫ್ ಮೈಂಡ್ ಎತೇ ಒಂಜಿ ನಮ್ಮ ಸ್ಟ್ರೆಸ್ ಇತ್ತನಲ್ಲ ಅವು ಪೂರ ಪೋಪುಣು ಯಾವ್ದಂತ ತೊಂದಿಲ್ಲರ್ನೆ ಜೋಕ್ಲೆಗೆ ಬಾರಿ ಕೆಬಿಕ್ ಗಾಳಿ ಬಿಡ್ತಿಲ್ಲ ತಾತನು ಬಾರಿ ಶೋಕು ಸುಂದರ ವಾತಾವರಣದಲ್ಲಿ ನಾನು ಮತ್ತೆ ನನ್ನ ಗಂಡ ಕೂತ್ಕೊಂಡು ಆರಾಮದಲ್ಲಿ ಮಾತನಾಡ್ತಿದ್ದೇವೆ. ಸೊ ಮಸ್ತ್ ಖುಷಿ ಅಂಡ್ ಎನ್ನೊಂಜಿ ಕಣ್ಣನಿಗೆ ಒಂಜಿ ರಂದ್ ಎಂಚಲ ಒಂಜಿ ಎನ್ನೊಟ್ಟಿಗೆ ಒಂಜಿ ಸಿಂಪಲ್ ಅದೊಂಜಿ ಆಕ್ಟಿಂಗ್ ಲಕ ಒಂಜಿ ಆಲ್ಬಮ್ ಸಾಂಗ್ ಲಕ ಮಂತ
ಜನ ಅಪ್ರಿಷಿಯೇಟ್ ಮಾಡ್ತೀರಿ ಮಸ್ತ್ ಎಡ್ಡೆ ಆತ ನಂದು ಅಂಚ ಆಕ್ಟಿಂಗ್ ಮನ್ಪೇರು ಸ್ಟಾರ್ಟ್ ಮಾಡ್ತಾನೆ ಎನ್ನಡ್ಲ ಸೂಪರ್ ಮನ್ಪೇರು ಅಂಚ ಇಂಕ್ಲು ವಿತ್ ಫ್ಯಾಮಿಲಿ ಸಮೇತ ಬತ್ತ ಬೀಚ್ಗೆ ಮನಸ್ಸಿಗೆಲ್ಲ ಮಸ್ತ್ ಸಮಾಧಾನ ಆಪುಂಡು ಅಂಚ ಸ್ವಲ್ಪ ಚರ್ಮುರಿ ದಿತ್ತನ್ಗನ ಅಂದತಿ ಸ್ವಲ್ಪ ಮುಲ್ಪುಂಡ ಅಲ್ಲ ಮೂರು ಚರ್ಮುರಿ ಕ್ಲಾಸ್ ಒಂಜಿ ಚರ್ಮುರಿ ದಿಕ್ಕನು ಯಾನ ಮಾತ್ರ ಚರ್ಮುರಿ ಬಿಜ್ಜಿಗೂ ಮತ್ತೆ ಎನ್ನ ಕಣ್ಣನ ಇದಿಷ್ಟ ಆನ ಇನ್ನೊಂದು ತಿನ್ಕಂದ ಎಂಗುಳು ಬೀಚಿ ಬತ್ತನ ಜಾಸ್ತಿ ಗೋಬಿ ಮಂಚೂರಿ ಇಂಚೆ ಪೂರ ಬಕ್ಕ ಬೆಚ್ಚ ಬೆಚ್ಚ ಅಲ್ಪ ಪಣಮೂರು ಬೀಚಿನ ಅಜ್ಜಿ ಬೆಚ್ಚ ಬೆಚ್ಚ ಕಡಲೆ ಮರ ಒಂದು ಉಪ್ಪು ಅಂಚ ನಾ ಸುನು ನಾ ದಾದ ಗೊತ್ತನ ಎಂಕುಲು ಮೆರೆನೊಂಜಿ ಬಂಗೋಡೆ ರಂದ್ರಂದದ ಎಂಚಲ ಒಂದು ಶೂಟಿಂಗ್ ಮನ್ಪೆರೆ ಮಂತದಿನಿ ಐಡ್ದಕ್ಕ ಆತನಗನೆ ಒಂಜಿ 2-3 ಜನ ಆಂಜೋಲು ಬತ್ತೇರು ಅಕುಲು ನಾರ್ತ್ ದಕ್ಲು ಮುಲ್ಪದಕ್ಲು ಹತ್ತು ಬೋರ್ಡ್ ಬಂಡದೆ ನಡು ಬರೋಂದುಲ್ಲೇರು ಎಂಕ್ ನೆರ್ರಲತ್ತು ಪುಟ್ರಲತ್ತು ಮಾರೆ ಆಯ್ವೇರಿ ಮೊಬೈಲ್ ಪತ್ತೊಂದು ಪಿರ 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 ಬುರ್ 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 ಬರೋಂದಿಲ್ಲಿ ಐಡ್ದಕ್ಕ ಕೂಡ ಯಾನ್ ಇಂಚ ಮಂತದ ಕಣ್ಣು ಮಲೆತದ ತುಯ್ಯೆ ನನ್ನ ಅಲ್ಪ ನೆರ್ಪುನ ಬೊಡ್ಚಿಂದು ಬಕ್ಕ ಎಂತು ಎನ್ನ ಕಣ್ಣನು ಇಲ್ಲದ ಆರು ಒಲ್ಪಲ್ಲ ಪಾತ್ರೆ ಉಡ್ಪುಜೇರು ಅನ್ಪುಲ ಕಲತ್ತು ಪತ್ತುಲ ಕಲತ್ತು ಬಕ್ಕ ಕುಡರಿ ಇಂಚ ಆಕ್ಷನ್ ಬಂತಂದುಲ್ಲೇರು ಅಕ್ಕಲಲ್ಲ ಒಂಜಿ ಶೂಟಿಂಗ್ ಬಂತಂದುಲ್ಲೇರು ಆಂಡ ಉಪ್ಪದ್ರ ಕೊರ್ರೆ ಬೈದಿನಿ ಬಕ್ಕ ನಡುಟೆ ಮಿನಿ ಶೂಟಿಂಗ್ ನಡುಟು ಬೈದಿನಿ ಅನ್ ಗ್ಯಾರಂಟಿ ಆಗಿ ನೆರ್ಪು ಅನ್ನು ನೆರ್ಪುನತ್ತು ಆ ಮೇರು ಎಂತು ಅಂಜಿಗೆ ತಗೊಂಡಿತ್ತಿರು ಒಂಜೇ ಪೇಟೆ ಪದೇ ಪುದೀಪಿ ನಮ್ಮನೆ ಪೆಡ್ಚಿ ಕಟ್ಟುವಿರು ನಾರ್ತ್ ದಕ್ಕಲು ಜಾಸ್ತಿ ಪೆಡ್ಚಿ ಕಟ್ಟುನು ಅಕ್ಕಲು ಇನ್ನದಿರ ಅಂದು ಕುಟ್ಲದ ಪೊಂಜೋಲು ಪಾಪ ಒಲ್ಲೇರು ಪಂಡದು ನಮ್ಮ ಪೊಂಜೋಲ ಕುಟ್ಲದ ಪೊಂಜೋಲ ಹಾಕ್ಲೆ ಗೊತ್ತುಜ್ಜಿ ಏತು ಜೋರು ಉಲ್ಲೇರು ಜೀರಿಗೆ ಮುಂಚಿಲ ಕೊಲ್ಲೇರು ಜೋರು ಅಬ್ಬ ದೇವರೇ ಎಂಕ್ಲು ಇಲ್ಲ ಗೆಂಚಲ ಬತ್ತ ಅಬ್ಬ ದೇವರೇ ಗ್ಲಾಸ್ ಎಂಜಿನ ಪೈಪ್ ಕೊಂದು ಹಾಕಿತ್ತು ಉಂಡತ ಅಬ್ಬ ದೇವರೇ ಇಲ್ಲಗ ಬನ್ನ ಪೂರ್ ಹಾಕೊಂಡು ಮಾರೆ ಬೀಚಿಡು ಜಾಲಿಯನ್ ಅತಮೆ ಬೀಚಿಡು ಜಾಲಿ ಆಯ್ಜಮ್ಮೆ ಬಿಜ್ಜು ಇನ್ನೀ ಜಾಸ್ತಿ ಉಪದ್ರ ಕೊಡ್ಜೆ ಈಜಿನಕ್ಲಿ ಶೂಟಿಂಗ್ ಮಾಡ್ತಾರೆ ಇನ್ನು ಏನಿನಮ್ಮೆ ಬೋರಣ್ಣಮ್ಮೆ ನಿಕ್ ಓ ಇನಿ ಬೋರಣ್ಣ ನಿಕ್ ಶೂಟಿಂಗ್ ಮನ್ಪರೆ ಜಾಸ್ತಿ ಉಪದ್ರ ಕೊಡ್ತು ಜತ ಇನಿ ಬೋರಣ್ಣ ನಿಕ್ ಇಜ್ಜತ ಇಜಿನ ಮಮ್ಮಿ ಡಿ ದಿನ ಶೂಟಿಂಗ್ ಮನ್ಪೇರು ನೀವು ಮನ್ಪುರಂದು ಪನ್ಪದ ಅಂಚ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಬಾಯ್ ಇಂದ ಸೋನು ಬಾಯ್ ಟೇಕ್ ಕೇರ್ ಗುಡ್ ನೈಟ್ ಆಲ್ ಆಫ್ ಯು